ನಮಸ್ತೆ ಗೈಸ್, ದಿಂಜಿನ ಸೊಲ್ಮೆಲು. ಗಾಲಿ ಬರೊಂದುಂಡು, ಗಾಲಿ ಬರೊಂದುಂಡು. ಬರ್ಸ ಅರ್ಪಣೆ ನಂದು ಗೊತ್ತುಜಿನ ಇತ್ತಿತ್ತಲಕ್ಕನೆ ಬೊಕ್ಕೊಂತು ಬರ್ತಾನೆ ಚೇಂಜ್ ಆಪುಂಡು ಅವ. ಅಂಚ ಇನಿ ಒಂಜಿ ಮನೆ ಮದ್ದು ಮನ್ಪುಗ ಪಂಡದು ಸೊಂಟ ಬೇನೆ ಬೆರಿ ಬೇನೆ ಅಂತ ಮಾಮೂಲಿ ಮಾತೆರೆಗ್ಲ ಉಂಡು. ನಾಯಗಿಂಬೆಗಂದತ್ತು ಪ್ರತಿ ಒರಿಯಗ್ಲು ಇಪ್ಪುನಿತ್ತೆ. ದಾಲ ಇನ್ನಲ ಬೇಲೆ ಮಂತನ ಸೊಂಟ ಬೇನೆ ಬೆರಿ ಬೇನೆ ಐಕ್ ಮದ್ದು ಬೋಡೊಂದಿಜ್ಜಿ. ಇಲ್ಲಡ್ ಒಂಜಿ ಎಣ್ಣೆ ಬೆಚ್ಚ ಮಲ್ಪುನ ತೋಜಬೆ. ಮನೆ ಮದ್ದು ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಇಂಕ ಸಪೋರ್ಟ್ ಮಲ್ಪಲೆ ಗೈಸ್. ಆಂಡ ವಾಚ್ ವರ್ ಲೆಸ್ ಅಪ್ ಮಂಡೆ ಬೆಚ್ಚಪ್ಪುಂಡು ಲೆಸ್ ಅನಾಗ ವೀಡಿಯೋ ಪಾಡ್ದಲ ಪ್ರಯೋಜನ ಇಜ್ಜಲ್ನಾಕ ಆಪುಂಡು. ಏನಾರ ಡಡ್ ಏತಗ್ಲ ಖುಷಿ ಬತ್ತಲಕ್ಕ ಲೆಸ್ ಮಲ್ತೊಂದುಲ್ಲೆರ್ ಪೋಯಿತ್ತೆ. ಓವೀರೆನ್ ತೋಜಬೇನು ಇನಿ ನೆತ್ತ ಎಣ್ಣೆ ಬೆಚ್ಚ ಮಲ್ಪುನು ಪಂದ್ ಕೊರ್ಪೆ. ಸೊಂಟ ಬೇನೆಗ್ ಗಂಟು ಪೂರ ಬೇನೆ ಇಪ್ಪುಂಡತ ಐಕೂರ ಬಾರೆ ಬೆಸ್ಟ್ ಅಪ್ ಮರ್ದು. ಎಕ್ಕದ ಬೊಲ್ದು ಎಕ್ಕದ ಗಿಡ ಉಂದು, ಬೊಲ್ದು ಎಕ್ಕದಂತ ನೀಲಿ ಕಲರ್ದ ಎಕ್ಕದ ಗಿಡ ಇತ್ತಲ್ಲ ಮರ್ದು ಆಪುಂಡು. ಬೊಲ್ದು ತಿಕ್ಕಿಜಿಂಡ ಬೊಲ್ದುದ ಕೊನತ್ ನಡ್ಪೆರೆ ತೆಚ್ಚಿನಂದು ಇಲ್ಲಡ್ ಇಪ್ಪುಂಡೆ ಮಾತೆರ್ನ ಇಲ್ಲಡ್ಲ ಎಂಕ್ಲ ಕಾರ್ತ ಕಾರ್ತ ಈತ್ ಮಲ್ಲ ಆತುಂಡು. ನೆತ್ತ ಇರೆ ಏತ್ ಬೋಡು ತೂದು ಎಣ್ಣೆ ಬೆಚ್ಚ ಮಲ್ಪುನ ನೋಡು. ಐನ್ ಅಂಡ ಐನ್ ಅಂಚ ಗಮ್ಮತ್ ಬೋಡು ಗಮ್ಮತ್ತೆ ತೊಂಡ ಉಂಡು. ಪೇರ್ ಪೂರ ಕಣ್ಣು ಬೂರ ಬಲ್ಲಿ ಉಂದು ಮಸ್ತ್ ಪೆಟ್ಟು ಉಂಡು. ಕಣ್ಣು ತಾಗರ ಇಜ್ಜಿ ಜೋಕ್ಲೆನ್ ಪತೊಂದು ಪೂರ ಇರೆ ಕಟ್ ಮಲ್ಪರೆ ಪೂರ ಪೋರ್ಚಿ ಬೇಗ ಪೇರ್ ರಟ್ಟುನೆತ್ತ. ಅಂಚ ನೆತ್ತ ಎಣ್ಣೆ ಬೆಚ್ಚ ಮಲ್ಪೆ ಇಂಚ ಪಂದ್ ಕೊರ್ಪ. ಗಂಟು ಬೇನೆ ಸೊಂಟ ಬೇನೆ ಪೂರ ಐಕ್ಲ ಆಪುಂಡು. ಎಕ್ಕದಿರೆ ಪತ್ತವರ್ಕ ಕ್ಲೀನ್ ಮಲ್ಪೊಡು ಎಕ್ಕದಿರೆ ಕೊನತ್ತದು. ಬೊಲ್ದು ಎಕ್ಕದಿರೆ ಉಂದು. ಇಂಚ ಪೇರ್ ಬರ್ಪುಂಡು ಲೇಟ್. ಮೂಲು ಇಂಚೆ ಉಂಡು ಇರೆ ಮಲ್ಲ ಇತ್ತನ ಗಿಡ ಕಟ್ ಮಲ್ತದು ಈತ್ ನಡ್ತೀನಿ. ಉಂದು ಪೂರ ನೆಟ್ ಪೂರ ಚಿಗುರ್ಲ ಮರ್ದ್ಗ್ ಆಪುಂಡು, ಇರೆಲ ಮರ್ದ್ಗ್ ಆಪುಂಡು. ಇರೇನು ಲಾಯ್ಕ್ ಕ್ಲೀನ್ ಮಾಡ್ತೇವೆ ನೋಡು. ಕ್ಲೀನ್ ಮಂತ ಇರೇನು ವರಸೋಡು ಲಾಯ್ಕ್ ಇತ್ತೆ. ಕ್ಲೀನ್ ಮಂತ ಲಾಯ್ಕ್ ವರಸ ನೋಡು. ಇಟ್ಟು ಇತ್ತೆ ಮರಿಯಲಡು ಪುರಿ ಪುರಿ ಲಾಯ್ಕ್ ಮಲ್ತಿಂಚ ಎಣ್ಣೆ ಪಾಟ ಉಂಡತ್ತೆ ಗೈಸ್. ಅಂಚ ಒರಸೋಡು ಲಾಯ್ಕ್ ಮಲ್ತದು. ಅಡ್ಡಿ ಸೈಡ್ ಒರೆಸೋಡು ಮೇಲ್ ಸೈಡ್ ಒರೆಸೋಡು ಇಂಚ. ಬೊಕ ದಾದ ಪಂಡೆ ಗೈಸ್, ಜೋಕ್ಲೆನ್ ಪೂರ ಉಂದು ಎಕ್ಕದ ಪೂರ ದೆತ್ತ್ ಕೊನೊದು ಬರಪೋನಲ್ಲೆ ತೊಂಪಾರ ಪಲ್ಯ ಪಂಡ ಪೇರ್ ರಟ್ಟುನ ಚಾನ್ಸ್ಲ ಉಂಡು. ಬಾರಿ ಜಾಗ್ರತೆಡ್ ಕಟ್ ಮಲ್ತ್ ಕೊನೊಡು ಇರೆ. ರೋಡ್ ಸೈಡ್ ಪೂರ ಇಪ್ಪುಂಡು ಎಕ್ಕದ. ಗಂಟು ಬೇನೆ ಸೊಂಟ ಬೇನೆ ಪೂರ ಆಪುಂಡು. ತಮ್ಮುಡಿಜ್ಜಿ ಮಗ ಕ್ಲೀನ್ ಮಲ್ತದು ಒರೆಸೊನ್ಗ. ಕಟ್ ಮಲ್ತ ನೋಡು ಪೀಸ್. ಎಂಚಿನ ತಾವೊಡು ತೋಜ ಫಸ್ಟ್ಗೆ ಕರ್ಪೂರ ದೇವೆರೆ ಕೊನಪತ್ತಗ ಈ ಸವ್ವೆ ಕರ್ಪೂರ ನಾಲ್ ದೆತೊಂದೆ ಪೊಡಿ ಮಲ್ತೀತೆ. ಒಂದು ಚಮಚದ ಎಡ್ಡೆ ಮುಂಚಿದ ಪೊಡಿ, ಓಮ ಓಮ ಬೋಡು, ಇದಕ್ಕೆ ಮಂಜಲ್ ಮಂಜಲ್ ಬೋಡು, ತಾರೆದ ಎಣ್ಣೆ. ಬನಲೆ ದೆತ್ತೊಂದೆ ಈ ಬನಲೆಗಿತ್ತೆ ಒಂದು ಚಮಚದ ಓಮ, ಒಂದು ಚಮಚದ ಎಡ್ಡೆ ಮುಂಚಿದ ಪೊಡಿ, ನಾಲ್ ಕರ್ಪೂರದ ಪೊಡಿ ಪೊಡಿ ಮಲ್ದನ. ಸೊಪ್ಪು ಅಡಿಯೆ ಮಂಜಲ್ ಪಾಡುಗ. ತಾರದೆಣ್ಣೆ ಆವೊಡು ಎಡ್ಮೆದೆಣ್ಣೆ ಆಡ್ ಕೊವ್ವು ಎಣ್ಣೆಲ ಪಾಡ್ರೆ ಬಲ್ಲಿ. ತಾರದೆಣ್ಣೆ ಪಾಡೋಣಗ ಬೆಚ್ಚ ಮಲ್ಪರ ಉಂಡು ಒಂದೇನು ನಿಕ್ಲೆಗ್ ಏತ್ ಬೋಡು ಒಂಜಿ ತಿಂಗೊಲ್ಗ ರಡ್ಡ್ ತಿಂಗೊಲ್ಗ ಎಣ್ಣೆ ಏತ್ಲ ಮಲ್ತಿಯೋಳಿ ಇಂಚ ದಾಲ ಆಪುಜಿ. ಗ್ಯಾಸ್ ಬತ್ತದು ಲಾಯ್ಕ್ ಎಣ್ಣೆ ಬೆಚ್ಚ ಮಲ್ಪುಗ ದಾಲ ಎಫೆಕ್ಟ್ ಪೂರ ದಾಲೆಜ್ಜಿ ಗೈಸ್ ನೆಟ್. ಬೆಚ್ಚರ ದಿಯೆ ಬೆಚ್ಚ ಒಂದಿಪ್ಪಾಡು. ನಮ್ಮ ಲಾಯ್ಕ್ ಕ್ಲೀನ್ ಮಲ್ತ್ ವರೆಸಜಿಂಡ ಎಣ್ಣೆಡ್ ಪುಡವನ ಚಾನ್ಸ್ಲು ಉಂಟು. ಐಕ್ ಲಾಯ್ಕ್ ಮಲ್ತ್ ಎಣ್ಣೆಡ್ ಎಣ್ಣೆ ಪಾಡ್ರೆ ದುಂಬು ಲಾಯ್ಕ್ ವರೆಸ ನೋಡು ಐಕ್ ತುಲಿ. ಹಳ್ಳಿದ ಮರ್ದು ದುಂಬು ಪೂರ ಗೈಸ್ ಮರ್ದು ಪೋಂದಿತ್ತೆರ ಇಜ್ಜಿ ಇತ್ತೆ ಪೂರ ಚೂರು ಹುಷಾರಿಜ್ಜಿನಲ ಮರ್ದು ಪೋಪೆರ್ ಅಂಚ ಕೈತಲ್ ಪತ್ತರ ಪೋಡಿಗೆ ಆಪುನ ಐಕ್ ದೂರಡು ಮೊಬೈಲ್ ಎತ್ತಡ ಪತ್ತೊಂದುಲ್ಲೆ ತುಲಿ. ಇತ್ತೆ ದಾಲ ಬಂಗ ಇಜ್ಜಿ ಲಾಯ್ಕ್ ಎಣ್ಣೆ ಕೊದ್ದಿ ಬೊಕ್ಕ ಅರತಿ ಬೊಕ್ಕ ಒಂಜಿ ಬಾಟ್ಲಿ ಪಾಡ್ದಿಂಡ ನಮಕ್ ಸೊಂಟ ಬೇನೆ ಏತ್ ಬುಡ್ದು ಆಪುಂಡು ಕಾರ್ ಬೇನೆ ಕಾರ್ ಪುಲೆನೆ ಪೂರ ಐಕ್ಲ ಆಪುಂಡು. ಆಹಾ ಘಮ ಘಮ ಅನ್ಪುಂಡು. ತುಲೆ ಆಪ್ ಮಲ್ತೊನ್ಗ ಆಂಡ್ ಬಂದ್ ಮಲ್ತೊನ್ಗ ತುಲೆ ಮಸ್ತ್ ಸುಲಭ ಉಂಡು. ಸೊಂಟ ಬೇನೆಗ್ ಒಂಜೆ ಕ್ರೆಡ್ಡಕ್ಕೆ ನಮಕ್ ಆಸ್ಪತ್ರೆ ಪೋಂಡ ಅವೇ ಪನ್ನೇನತ್ತ್ ಅವೇ ನಮಕ್ ಆಸ್ಪತ್ರೆ ಪೋದು ಮರ್ದ್ ಕೊನತ್ ಕೊನತ್ ಅಭ್ಯಾಸ ಆದಿಪ್ಪುಂಡು. ಉಂದು ಹಳ್ಳಿದ ಮರ್ದ್ ಇತ್ತೆ ನಾಡ್ದು ಪೆಜ್ಜಿ ಪತ್ತುದು ಮರ್ದ್ ಮನ್ಪುನಕುಲು ಬಾರಿ ಕಡಿಮೆ ಆತೆರ್. ದುಂಬುದ ಅಜ್ಜಿನಕ್ಲೆಡ ಕೇಂಡ ಪನ್ಪೆರ್ ಎಂಕ್ಲು ಆಸ್ಪತ್ರೆಗ್ ಪೋಂದಿಜ್ಜ ನಮಗ ಇಲ್ಲದನೇ ಮರ್ದ್ ಮಲ್ತೊಂದಿತ್ತ ಅಂದ್. ಇತ್ತೆ ನಮ ಪ್ರತಿ ಒಂಜೆಕ್ಲ ಆಸ್ಪತ್ರೆ ಪೋದು ಪೋದು ಅಭ್ಯಾಸ ಆತುಂಡು. ಇತ್ತೆ ಪೂರ ಹಳ್ಳಿದ ಮರ್ದ್ ನಾಡೊಂದು ಬತ್ತಿ ಏರ್ ಮರ್ದ್ ಮಲ್ಪೆರ್ ಏರ್ಲ ಮರ್ದ್ ಮನ್ಪುಜೆರ್ ಗೈಸ್. ಅಂಚ ಎಂಕ್ಲ ಅಪ್ಪ ಅಮ್ಮ ಪಂತಿನವೇ ಮರ್ದ್ ನಿಕ್ಲೆಗ್ ರೆಸಿಪಿ ತೋಜಾಗ ಪಂಡುದು ಮಸ್ತ್ ಸುಲಭ ಉಂಡು ಬಂಗ ಇಜ್ಜಿ. ಇತ್ತೆ ಪ್ರತಿ ಊರಿನಲ್ಲಿ ಎಕ್ಕದ ಗಿಡ ಆಡ್ ರೋಡ್ ಸೈಡ್ ಮಸ್ತ್ ಇಪ್ಪುಂಡು. ಬೊಲ್ದುದನೆ ಆವೊಂದು ಇಜ್ಜಿ ಮರ್ದಗ್ ಒವು ತಿಕ್ಕುಂಡಲ ಕೊನೊವೊಲಿ ನೀರಿದಲ ಕೊನೊವೊಲಿ ಬೊಲ್ದುದಲ ಕೊನೊವೊಲಿ ಇಲ್ಲಡ್ ಎಂಕ್ಲ ಬೊಲ್ದುದು ಇತ್ತುಂಡು ಪನ್ಯಾನ್ ನೆಟ್ ಏನ ಪ್ರಯೋಜನ ಉಂಡು ತೋಜ ಕೊರ್ಕ ನಿಕ್ಲೆಗ್ ಮನೆ ಮದ್ದು ಆಡೊಂದು ಗೈಸ್ ಇಂಚ ಇನ್ನಿತ್ತೆ ವೀಡಿಯೋ ನಿಕ್ಲೆಗ್ ಪಂದ್ ಕೊರ್ಪುನ. ಸೊಂಟ ಬೇನೆ ಮುಂಗಾಯಿ ಬೇನೆ ಪೂರ ಐಕ್ಲ ಆಪುಂಡು ಗೈಸ್. ವೀಡಿಯೋ ತೂದು ಸಪೋರ್ಟ್ ಮಲ್ತುಂಡ ಎಡ್ಡೆಡ್ಡೆ ಮರ್ದುದ ಪೂರ ಬಗ್ಗೆ ವೀಡಿಯೋ ಮಲ್ಪರ್ಲ ಮಸ್ತ್ ಖುಷಿ ಆಪುಂಡು. ನಿಕ್ಲು ವೀಡಿಯೋ ತೂಪುಜರ್ ವೀಡಿಯೋ ತೂಯಿನಕ್ಲು ಜನ ವೀಡಿಯೋ ತೂಯಿನತ್ ಲೈಕ್ ಬರ್ಪುಜಿ ಯಾನ್ ಲೈಕ್ ಕೊರ್ಲೆ ಏಂದ್ ಪೊಕ್ಕಡೆ ವೇಸ್ಟ್ ಆತೆ ಬೊಬ್ಬೆ ಬುಡಾತೆ. ಎಂಕ್ಲೆ ವೀಡಿಯೋ ಇಷ್ಟ ಆಪುಜ ಅಂದ್ ಗೊತ್ತುಜಿ. ತೊಳೆ ಉಂದು ಪೂರ ಮಸ್ತ್ ನಮಕ್ ಉಪಯೋಗ ಆಪುನವೇ ಮನೆ ಮದ್ದು ನೆಟ್ ದಾಲ ಎಫೆಕ್ಟ್ ಇಜ್ಜಿ. ಮಸ್ತ್ ಮಂಜಲ್ ಮಸ್ತ್ ಎಡ್ಡೆ ಸ್ಕಿನ್ಗೆ ಎಡ್ಡೆ ಪ್ರತಿ ಒಂಜೆಕ್ಲ ಮಂಜಲ್ ಎಡ್ಡೆ ತಾರದೆಣ್ಣೆ ಅಂಚನೆ ಎಕ್ಕದ ಎಕ್ಕದ ಇಟ್ಲ ಅಂಚನೆ ಪ್ರತಿ ಒಂಜಿಲ ಮರ್ದುಂಡು. ಪೂರ ಐಕ್ ಆಪಿನ ಮರ್ದುಂಡು. ಎಣ್ಣೆ ಬೆಚ್ಚ ಮಲ್ಪೊಲಿ ಬೊಕ್ಕ ಕಾರ್ದಡಿ ಸೂ ಬರ್ಪುನೆ ಪ್ರತಿ ಒಂಜೆಕ್ಲ ಅವು ಎಕ್ಕದಿರೆ ಬೋಡೆ. ಎಂಚ ಪೂಜುನ ಪಂಡ್ಲ ತೋಜದ್ ಕೊರ್ಪೆ ಗೈಸ್ ನಿಕ್ಲೆಗ್. ಕಲರ್ ಉಂದೆನ್ ನನ ಅರ್ತುದು ಒಂಜಿ ಬಾಟ್ಲಿ ಮಿತ್ತ್ ದಿಂಜ ದೀಯೊಲಿ. ಓಮಲ ಅಂಚನೆ ಓಮದ ಕಸಾಯ ಪೂರ ಮಲ್ತ್ ಬರ್ನ ಮೇಕಿರುಂಬುನೆಕ್ ಪೂರ ಆಪುಂಡು. ಎಂಚ ಪೂಜೆ ಮಂಡಾಗ ಗಂಟು ಬೇನೆ ಇಪ್ಪುನತೆ ಗೈಸ್. ಇಂಚ ಗಂಟು ಇಂಚ ಗಂಟು ಪೂರ ಬೇನೆ ಇತ್ತಿನೈಕ್ ಅಂಚನೆ ಇಂಚ ಅಪ್ಲೈ ಮಲ್ಪೊಡು. ಇಂಚ ಕರ್ಪೂರಲ ಮಸ್ತ್ ಎಡ್ಡೆ ದಳ ನಮಕ್ ಏತ್ ಬೋಡು ಎಣ್ಣೆ ಆತ್ ಮಲ್ತ್ ರೆಡಿ ಮಲ್ತಿಂದ ಆವೊಡು. ಒಂಜಿ ತಿಂಗೊಲು ಬೋಡು ನಿಕ್ಲೆಗ್ ಏತ್ ಸಮಯ ಮುಟ ಕೈ ಬೇನೆ ಪೂರ ಇಪ್ಪುನು ಆತ್ ಸಮಯ ಮುಟ ನಿಕ್ ಅಪ್ಲೈ ಮಲ್ತೊಂದು ಇಪ್ಪೊಡು. ಇಲ್ಲಿ ಗಂಟು ಬೇನೆ ಪೂರ ಪೂಜೆರೆ ಆಪುಂಡು. ಕೈತ ಗಂಟು ಬೊಕೊಂತರ ನಮ ತೋಟೊಡು ಬೇಲೆ ಅಂತೋರ ಬೂರ್ದಿತ್ತಂಡ ಕಾರ್ ಉಲ್ಕಿಲೆಕ ಪೂರ ಆಪುನತ ಗೈಸ್. ಐಕ್ ಪೂರ ಬೆಸ್ಟ್ ಮರ್ದ್. ಇತ್ತೆ ಮರಿಯಳ್ಳು ಜಾಸ್ತಿ ಜಾರ್ದು ಬೂರ್ನು ಸೊಂಟ ಬೇನೆ ತೋಟೊಡು ಬೇಲೆ ಅಂತ ಬನ್ನಗ ಒಲ್ಲ ಕನಿ ಇತ್ತಂಡ ಕನಿಟ್ ಬಿನಿ ಕಾರ್ ಬೂರ್ಂಡ ಕಾರ್ ಪುಲೇವನ ಪನ್ಪೆರತ ಐಕ್ಲ ಆಪುಂಡು. ಕಾರ್ದ ಪಿದಲ್ ಲೆಕ್ಕ ಪನ್ಪೆರತ ಐಕ್ ಪೂರ ಆಪುಂಡು. ಎಣ್ಣೆದ ಸೋಕ್ ಮಲ್ತ್ ಅಪ್ಲೈ ಮಲ್ಪಲೆ. ಅಪ್ಲೈ ಮಲ್ತಕ ಎಂಕ್ ಕಮೆಂಟ್ ತೆರಿಪಲೆ.